ಪಾರ್ದು ಕುರ್ಮ ಮಂತದೇರು ನಿಂಗೆ ಮಸ್ತ್ ಇಷ್ಟ ಫೇ 14 ತಾರೀಕು ಇನಿ ರಜೆ ಆಯ್ತಾ ಗೌರ್ಮೆಂಟ್ ಅಂಚ ಒಕ್ಕ ಪೋಪುನಿ ಒಂಜಿ 3 ಗಂಟೆ ನಂಗೆ ಪಿದಾಡ್ನಿ ಮುಲ್ಪರ್ದ ಎಂಕಿನಿ ಬಡನೆ ಅವನಿ ಜಾನ್ ಬತ್ತಲ್ಲ ಆಫೀಸ್ ಬತ್ತದ್ಲ ಈತು ಚೂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ 14 ತಾರೀಕು ಇನಿ ರಜೆ ಆಯ್ತಾ ಗೌರ್ಮೆಂಟ್ ಅಂಚ ಇನಿ ಅಂಗಡಿ ಪೂಜೆ ಅಲ್ಲ ಅಂಚ ಎಂಕ್ ಮಧ್ಯಾಹ್ನ ಮುಟ್ಟೇನಿ ಮಧ್ಯಾಹ್ನ ಬಿಡ್ಪೇರು ಅಂಚ ಮಧ್ಯಾಹ್ನ ಬತ್ತದ ಒಂಜಿ ಇಡೆಗ್ ಕುಡ್ಲಾಗ ಹಾಸ್ಪಿಟಲ್ಗಳ ಪಾರುಂಡು ಅವು ಎಂಕಲ ಬಾಡಿಗೆ ದವುಲ್ಲೆರತ ಅರೆಗೊರಿಯಾಗ ಹುಷಾರಿ ಒಂಜಿ ಆಂಟಿಗೆ ಹುಷಾರಿಜ್ಜಿ ಅಂಚ ಹಾಸ್ಪಿಟಲ್ ಲೆರಡಿಗೆ ತುಯ್ಯರ ಪಾರುಂಡು ಅಮ್ಮಲ ಎಲ್ಲ ಪೋಪ ಇನಿ ಅಮ್ಮ ಎನ್ನ ಫೇವ್ರೆಟ್ ತಿಂಡಿ ಮಂತದೇರಿ ಚಾಗಿ ಪಲೆಂಕ್ ಇಷ್ಟನೇ ಇದ್ದಂದಿನ ಪುಂಡಿ ದೋಸೆ ಐನೇ ಮನ್ಪುನಿ ಹಿಂಗೆ ತಿಂದು ಬಿಡಿದ್ರು ಐಕ್ ಇನಿ ಚಪಾತಿ ಬೊಕ್ಕ ಬಟಾಟೆ ಕ್ಯಾರೆಟ್ ಬಟಾಣಿ ಪಾರ್ದು ಕುರ್ಮ ಮಂತದೇರಿ ಮಸ್ತ್ ಇಷ್ಟ ನನ್ನ ಫೇವ್ರೆಟ್ ಅಂಚ ಇನ್ನು ಮಂತದೇರಿ ಇವಿ ಗಟ್ಟಿ ಬಾರಿ ಸಾವಲಿ ಇನಿತುಲೆ ಅಮ್ಮ ಚಪಾತಿ ಬೊಕ್ಕ ಒಂದು ಬಟಾಟೆ ಕ್ಯಾರೆಟ್ ಬಟಾಣಿ ಪಾರ್ದು ಕುರ್ಮ ಮಂತದೇರು ನಿಂಗೆ ಮಸ್ತ್ ಇಷ್ಟ ನನ್ನ ಫೇವ್ರೆಟ್ ಅಮ್ಮ ಮನ್ಪುನೇಟ್ ಮಸ್ತ್ ದಿನ ಆದಿತ್ತು ನಂದು ಕುರ್ಮ ಮನ್ಪಂದೆ ಅಂಚ ಮಂತೇರು ಖುಷಿಯಾಗಿ ನಾನು ಬೇಲೆರ್ದು ಬತ್ತೆ ಗೈಸ್ ಬರೋಂದುಲ್ಲೆ ಈ ಪರ್ವತನ ಬರ್ತೊಂದುಲ್ಲೆ ಈ ಪರ್ವತನ ಬರ್ತನಾಗ ನಾನು ಮುಂಜೆಲ್ಲ ಕಾಪೆನ ಅಂತ ಇಲ್ಲಡಿ ಇರ್ಲಿಜ್ಜೀರು ಅಮ್ಮ ಒಡೆನ ಪೋದಿಪ್ಪೋಡು ಬರುವೇರಿತ್ತೆ ಚೂರು ಜೆತ್ತೆ ಬೊಕ ಮನಸ್ಸು ಆಂಡ್ ನನ್ನ ಹಾಸ್ಪಿಟಲ್ ಪೋಯರೊಂಡು ಬಂದಿರ್ತೇನೆ ಈ ಕಡೆ ಹೆಂಕಲು ಚೂರು ಬೊಕ್ಕ ಪೋಪುನಿ ಒಂಜಿ 3 ಗಂಟೆ ನಂಗೆ ಪಿದಾಡ್ನಿ ಮುಲ್ಪರ್ ದಯ ಪಂಡಲ್ಪ ಇತ್ತೆ ತುಯ್ಯರೆ ಬಿಡುಪು ಚೇರಿಗೆ 4 ಗಂಟೆ ಇರ್ದು ಬೊಕ್ಕ ಬಿಡ್ಪುನಿ ಅಂಚ ಇತ್ತೆ ಪೋಂಡಲ್ಲ ವೇಸ್ಟ್ ಆತ ಬೊಕ್ಕಡೆ ಅಲ್ಪ ಕುಲ್ಲೋಡದ ವೇಟ್ ಮಾಡ್ಕೊಳ್ತಾ ಅಂಚ ಮುಂಜಾನೆ ಹೋಗ್ಬುನಿ ಬೇತಿ ದಿನ ಟೈಮ್ ಇಜ್ಜಿ ಎಲ್ಲ ಐತಾರ ಪೋತೊಲಿತ್ತಲ್ಲ ಅಂಡ ಐತಾರ ಬೇತೆ ಒಂದು ಫಂಕ್ಷನ್ ಉಂಡಿತ್ತಲ್ಲ ಅಂಚ ಅಡಿಗೆ ಪೋಯಾರುಂಡತ ಅಂಚ ಆಪುಜಿ ಅಂಚ ಇನ್ನೆಂತು ಏನು ಫ್ರೀ ಇಲ್ಲತ್ತ ಮಧ್ಯಾಹ್ನ ಬೊಕ್ಕ ಯಾನು ಆಫೀಸದ ಬರ್ತದ ಒನಸ್ ಮಂತೆ ಈತೇ ಚೂರು ದಾದನ ಎಂಕ್ ಬಡ ಒಂದಿಜ್ಜೀನಿ ದಾದನ್ ಗೊತ್ತುಜಿ ಬೊಕ್ಕ ಇಂಕ ಕುಡ್ಲ ಮುಟ್ಟ ಪೋಯರ್ಲ ಉದಸ್ಸಿನ ಅವನುಂಡು ಬೊಕ್ಕ ದಾದನ್ ಪುನಿ ಅಮ್ಮ ಗುರ್ತಿಗೆ ಪೋಯರೇ ಗೊತ್ತಾಪುಜಿ ಕುಡ್ಲಾಗ ಮತ್ತ ಪೋದು ಅಂಚ ದುಂಬು ಏನು ಕಾಲೇಜ್ ಡಿಪ್ನಾಗ ಮತ್ತೆ ಬರೋ ನಿತ್ತೇರು ಮೀಟಿಂಗ್ ಪೂರ ಕಾಲೇಜಿಗೆ ಅಂಚ ಎನ್ನ ಕಾಲೇಜ್ ಹಂಚಿ ಗೊತ್ತುನ್ನಾರೆ ಗೋಲುಂಡು ಬೇತೆ ದಾಲ ಗೊತ್ತು ಜರಿಗೆ ಪೋದು ಒರ್ತಿ ಅಂಚ ಯಾನ್ ಪೋಪುನಿ ಒಟ್ಟಿಗೆ ಡೈಲಿ ಇಂಚ ನಾನು ಪೊಕ್ಕಡೆ ಪಾತಿರೊಂದೇ ವ್ಲಾಗ್ ಮನ್ಪೋಡಾತ್ರಿ ನಾನು ತುಕ ಈ ಸಂಡೇ ಒಂಜಿ ಫಂಕ್ಷನ್ ಪೋಯರುಂಡು ಅಲ್ಪ ಪೋಂಡ ಯಾನು ಆಯ್ತು ಒಂಜಿ ವ್ಲಾಗ್ ಇನಿ ಶನಿವಾರ ಅಂತ ಫೀಲ್ ಅವನುಂಡು ಅವು ಬೇಗ ಬೈದೈತೆ ಅಂಚ ಎಲ್ಲ ಆಯ್ತಾರ ಅಂಚನೆ ಅವನುಂಡು ಓಕ ಇನಿ ಪೂರ ಅಂಗಡಿ ಪೂಜೆ ಆಯ್ತಾ ಏರೆಗ್ ಮಾತ ನಿಖಲ್ ಏರ್ಪುರ ಶಾಪ್ ಉಂಡು ಪನ್ಲಿ ಅಂಗಡಿ ಪೂಜೆ ಏರ್ಪುರ ಮಂತಂದೆಲ್ಲರೂ ಪನ್ಲಿ ಕಮೆಂಟ್ ಮಂತದು ನಿಕ್ಲೆಗೆ ಮುಲ್ಪ ಕೈತಲ್ಲ ಅಂಗಡಿ ನಮ್ಮದ ತಿಕ್ಕಂಡು ಸ್ವೀಟ್ ಲಾಡು ಚಿಪ್ಸ್ ಬೊಕ ಕೇಕ್ ಮಂಚಿತ್ ನಮ್ಮದ ತಿಕ್ಕಂಡು ಯಾನ್ ಅಮ್ಮ ಇಪ್ಪುನಾಗ 6ನೇದು ಇಂಚ ಪಾತೆ ಇರದೆ ಯಾನ್ ಬ್ಲಾಗ್ ಮಂತುಜಿದ್ದೆ ಪಂಡ 6 ಉಂಡತ್ತ 6 ತೆಲಿಪುನಿ ಪೂರ ಅಪ್ಪಗ ಎಂಕ ಅವು ನಾಚಿಗೆ ಅಮ್ಮನು ಐಕೆ ಯಾನ್ 7ನೇದುರ್ಲ ಬ್ಲಾಗ್ ಮಂತಿದ್ದೆ ನೋಡ್ತಿ ಇಪ್ಪುನಾಗ ಮಾತ್ರ ಯಾನ್ ಇಂಚ ಪಾತೆ ಇರ್ನಿ ಅವಿತ್ತೆ ಸ್ಟಾರ್ಟಿಂಗ್ಲ ಅರ್ಥ ಎಂಕ ಅವು ಆ ಚೂರು ತೆಲ್ತೇರಂಡ ಎಂಕ ಬೊಕ ಅವು ನರ್ವಸ್ ಅಪ್ನ ಐಕ್ ಬ್ಲಾಗ್ ಅಪ್ಲೋಡ್ ಮಂತಿ ಬೊಕ್ಕ ಅರ್ತು ಪೇರ್ಮೆಗ್ ದಿನ ಮೊಬೈಲ್ಡ್ ಅಪ್ಪಗ ಎಂಕ ಆತೊಂಜಿ ನರ್ವಸ್ ಆಪುಜುಂದು ಯಾನು ಬ್ಲಾಗ್ ಮಂತೊಂದಿತ್ತು ಆಯ್ತಾ ಅಪ್ಪಗ ಎಂಕ ಏನಾಂಡ್ಲ ತೂಂಡ ಮತ್ತು ನರ್ವಸ್ ಆಪು ಅಂಚ ಅದಾದ ಪಂಡ ಕೋಡೆಲ್ಲ ರಾತ್ರಿ ಪಟಾಕಿ ಮತ್ತು ಪುಡತದ ದೀಪ ಮತ್ತು ಪೊತ್ತದಂಡ ಬ್ಲಾಗ್ ಮಂತಿ ಜೇತ ಐನೇ ತೂಪವನೇ ಆತ ಅಂಚ ಇನಿ ಒಂತೆವರಿದನ್ ಪಟಾಕಿ ಪುರ ಇನಿ ಮುಗಿಪೊಡು ಪುಡತದು ಫಿನಿಶ್ ಮನ್ಪೊಡಿ ನೀಕ್ ಯಾನಿತ್ತೆ ಚೂರು ಪಿದಾಡ್ವೆ ಪಂಡ ಮೋಂದೆಕ್ಕೋಡು ಬೇಗಾರುಂಡು ಪಂಡ ಏಕಾಡ್ ಬೈದತ್ತ ಚೂರು ಮೋಂದೆಕ್ಕದ ಪಿದಾಡೋಡು ಐದು ಬೊಕ್ಕ ಅಮ್ಮಲ ಅಪ್ಪಗ ಬರ್ಪೇರು ಐದೊಕ್ಕ ಪೋಪುನಿ ಪೋದು ಬರೋಡು ಬೇಗ ತರೆ ಕುತ್ತೊಂದು ಗೈಸ್ ಯಾನು ಇಂದು ಬ್ಯಾಗ್ ಪತ್ತೊಂದು ಪೋಪೆ ಒಂದು ಎಳ್ಳೆ ಬ್ಯಾಗ್ ಖುಷಿ ಆಪುಂಡು ಎನ್ನ ಡ್ರೆಸ್ಸಿಗ್ಲ ಒಂಥರ ಮ್ಯಾಚ್ ಆವೊಂದುಂಡು ದೇನು ಪತ್ತೊಂದು ಪೋಪ್ಯಾನ್ ಒಂದು ಬ್ಯಾಗ್ ಯಾನು ಒಲ್ಪರ್ದೇ ಇದ್ದೀನಿ ಪಂಡ ವಿಟ್ಲ ಜಾತ್ರೆ ಹಿಡ್ದೇ ಇದ್ದೀನಿ ನಾನು ಪೋಯಿನ ವರ್ಷ ನೆಕ್ಕೇತು ಒಂಜಿ 300 ಕೊಡ್ತೆ ನಂದು ಸರಿ ನೆನಪಿಜ್ಜಿ ಪ್ರಿಟ್ಟಿ ಬ್ಯಾಗ್ ಶೋಕಿ ಜಾ ಕ್ಯೂಟ್ ಅದು ದೇನು ಪತ್ತೊಂದು ಪೋಪುನಿ ನಾನು ಒಂದು ಕೋಡೆ ರಾತ್ರಿ ಪೊತ್ತ ದಿನ ತಿಬಿಲೇಂದಿ ನೆಟೇನೇದಿತ್ತು ಹಾಯ್ ಗಾಯ್ಸ್ ಎಂಕಲ್ ಪಿದಾಡ್ನಿ ನಾನು ಬೇಗ ಪೂದು ಬರೋಡು
ಬೊಕ ಬಚ್ಚುಂಡು ಲೇಟ್ ಆದ್ ಮತ್ತು ಬತ್ತಿನ ಬೊಕ ಜಾಸ್ತಿ ತರೆ ಕುತ್ತುಂಡು ಇತ್ತೆ ಹೆಂಗೆ ತರೆ ಕುತ್ತುಂಡು ಉಂಡು. ಗೈಸ್ ಎಂಕುಲಿತ್ತೆ ಹಾಸ್ಪಿಟಲ್ಗೆ ರೀಚ್ ಆಯ ಹಾಸ್ಪಿಟಲ್ ಎಂಕ್ ಪೇಷಂಟ್ ನಕ್ಲ ಮತ್ತು ವ್ಲಾಗ್ ಮಂತಿಜೇನೆ ಈಗ ಸರಿ ಆಪುಜಾತ ಅಂಚ ಮನ್ಪೆರೆ ಮಂತಿಜಿ ಅಂಚ ಇತ್ತೆ ಓವ್ ಫ್ಲೋರ್ ಉಳ್ಳೇರನ್ನು ಗೊತ್ತು ಅಂಚ ಕಾಲ್ ಮಂತ್ ಕೇಂಡ ಇತ್ತೆ ಯಾರೇನು ತೂದು ಅರೆಡ ಚೂರು ಪಾತೆ ಇರ್ದು ಮತ್ತು ಅದು ಇತ್ತೆ ರಿಟರ್ನ್ ಇಲ್ಲಾಗ ಪೋಂದುಲ್ಲ ಬೈ ಆತನ ಲೇಟ್ ಆತನ ಸುಮಾರು ಪುರ್ತುಲ ಹಾಕೊಂಡು ಇಲ್ಲಾಗ ಬಂದಾಗ ಅಂಚ ಬರೋದಿಲ್ಲ. ಬೊಕ ಎಂಕಲ್ ಬೈಯಾಗ ಚಾಲ ಪರಂದೆ ಪೋತಿನತ್ತ ಬೊಕ ಯಾನಂತೂ ವನಸ್ಲ ಮಂತಿದ್ದಿ ಚೂರು ಮಂತಿನತ್ತ ಬಡ ಒಂದಿತ್ತು ಅಮ್ಮಲ ಪಂಡೇರು ಚಾಪರೆ ಪೋಯಿನಂಚ ಹೋಟೆಲ್ಗೆ ಪೋಯ ಚಾಪರೆ ಅಮ್ಮ ತುಪ್ಪ ದೋಸೆ ಅವು ಪಂಡೇರು ಯಾನ ಏಪಲದನ್ನ ಮಸಾಲೆ ದೋಸೆನೇ ಗೊತ್ತುಂಡೆ ಎಂಕ್ ಫೇವ್ರೇಟ್ ಅವು ಹೋಟೆಲ್ಗೆ ಬೈದ ಏರಿಗೆ ಪೂರ ಮಸಾಲೆ ದೋಸೆ ಪಂಡ ಮಸ್ತ್ ಇಷ್ಟ ಪಂಡೆ ಎಂಕ್ ದುಂಬುದು ಎಲ್ಲಿಯಪ್ಪುನಗಂಚನೆ ಮಸಾಲೆ ದೋಸೆ ಪಂಡ ಮಸ್ತ್ ಇಷ್ಟ ಮಸ್ತ್ ಜನಕ್ಕೆ ಇಷ್ಟ ಇಪ್ಪುಂಡು ಮಸಾಲೆ ದೋಸೆ ಅಂತೂ ಹೆಚ್ಚಿನಕ್ಲೆಗ್ ಇಷ್ಟ. ಡು ಇಲ್ಲಾಡ್ಲ ಮನ್ಪೊಲಿ ನಮಕ್ ಮಸಾಲೆ ದೋಸೆ ಈಸಿ ಉಂಡು ಆಂಡ ನಮಕ್ ಹೋಟೆಲ್ಡ್ ತಿಕ್ಕುನಲಕ ಟೇಸ್ಟ್ ಇಲ್ಲಾಡ್ ಬರ್ಪುಜಿ ಐಕ್ ಮಾತೆರ್ಲ ಹೋಟೆಲ್ಡ್ ಪೋತೆ ತಿನ್ಪ ಆತೆ. ಗೈಸ್ ಯಾನ್ ಇನ್ನಿತ ವ್ಲಾಗ್ನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಎನ್ನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುಲೆ ಅಪಗ ಯಾನ್ ಒವ್ವೇ ವೀಡಿಯೋಸ್ ಪಾಂಡಲ ನಿಕ್ಲೆಗ್ ನೋಟಿಫಿಕೇಷನ್ ಬರ್ಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರ್ಲ ಇಂಕ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೆರ್ ನಿಕಲ್ ನಮ್ಮ ಪೂರೆರ್ನಲ ಸಪೋರ್ಟ್ ಎನ್ನ ಮಿತ್ತಿ ಇಂಚನೆ ಇಪ್ಪೊಡು ನ್ಯಾನ್ಗೇನೊಂದುಲ್ಲೆ. ಥ್ಯಾಂಕ್ ಯು.